ಫಸ್ಟ್ ಹುಡುಕುನುಗ ಮಮ್ಮಿ ಫಸ್ಟ್ ಬರ್ತಿ. ಹಾಯ್ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನೀ ದಾದ ಪಂಡ ನೀತ ಲಾಗ್ಸ್ ದಾದ ಪಂಡ ದೇವಸ್ಥಾನಕ್ಕೆ ಬಿದ್ದಾಡ್ದ ಕಟೀಲ್ ಪೋಯಿ ಬಂದು ಫಸ್ಟ್ ಇನ್ನು ಜನವರಿ 1 ಅಂಚಾದ ಯಾನ್ಲ ಮೂಲೆಲ್ಲ 2 ಜನ ಪೋದು ಬರ್ಕ ಬಂದು ಸೊ ದಿತ್ಯಾನ್ಲೆತನ ಪೋಡನೆ ನೀನು ಅಲ್ಲಿ ಕೇನಾಯಿಲ್ ಬಸ್ಸಡ್ ಪೋದು ಬನ್ನಾಗ ಕಿರಿಕಿರಿ ಅನ್ಪಲ್ಲ ಅಂಚಾದ ಆಲಿತ್ತೆ ಜೇದಲ್ ಅಂಚ ಪೋದು ಬರ್ಕ ಅಂದು ಗಂಟೆ 4 ಆಂಡ್ ಏತು ಪೊಡ್ತಾಪುಂಡು ಗೊತ್ತುಜಿ ಪೋದು ಬನ್ನಾಗ ನಾನು ಸೊ ಅಂಚ ಬಿದ್ದಾರ್ದ ಪೋಯಿ ನೀ ಜನವರಿ 1 ಹೊಸ ವರ್ಷ ಸುರತ ದಿನ ಬರ್ಪ ಮಸ್ತ್ ಟೈಮ್ ಮಾಡಿ ಪೋವಂದೆ. ಸೊ ದುಂಬು ಮೇಗ ಫ್ರೀ ಉಪ್ಪುನಾಗ ಒಂಜಿ ಶುಕ್ರವಾರ ಪುರ ಎಂಕ್ಲು ಪೋದು ಬರೋಂದಿತ್ತ ಎನ್ನುನಾಗ ಇತ್ತೆ ಟೈಮೇ ತಿಕ್ಕುಜಿ ಅರೆಗಲ ಅಂಚ ಎಂಕ್ಲ ಯಾನ್ಲ ಪೋದು ಬರಿಯರೆ ಆರಿಜ್ಜಡ ಪೋದು ಬರೋಡ ತಾತು ದೂರ ಬಂದು ಗಾಡಿ ಇತ್ತ ನಾನು ಪೋದು ಬರೋಲಿ ರಪ್ಪ. ಸೊ ನೀ ಎನ್ನುನಾಗ ಪೋಡು ರಪ್ಪ ಒರೊರು ಎನ್ನುವೆ ಪೋರೆ ಹ್ಯಾಪಿನೆಜ್ಜಿ ನೀನು ಕಾಂಡೆನಿ ಪೋಯಿ ಪಂದು ಏನಿದೆ ಆಂಡಾತುಲಿ ಈತು ಪೊರ್ತಾಂಡು ಬೇಗ ಪೋಯಿ ಪಂದು ಅಂಚ ಇನಿ ಮೌಲ್ಯಡಕ್ಕೆ ಏನಿಯ ಪೋದು ಬರ್ಕರಪ್ಪ ಬರ್ಪಾನ ಬಂದ ಅಲ್ಲ ಪೋಯಿ ಮಮ್ಮಿ ಬಂಡಲ್. ಸೊ ಇತ್ತೆ ಪಿದಾಡ್ದ ಅಂಚ ಪೋದು ಬರ್ಕ. ಸೊ ನಿಕುಲ್ಲ ಬಲಿ ಪೋಯಿ ದೇವಸ್ಥಾನಕ್ಕೆ ಪೋದು ಬರ್ಕ ಜಸ್ಟ್ ಮಿಸ್ ಇತ್ತೆ ಬಸ್ ಪೋಯಿನಾದ್ರೆ ಎಂಗುಲು ಪೊಕ್ಕಡೆ ಕೂಡ ಕಾಪೋಡು ಬಸ್ಸಿಗೆ ಬತ್ತದ 10 ನಿಮಿಷ ಆಂಡ್ ಬಸ್ ಕಾಸು ಇತ್ತೆ ಪೋಯಿನಾದ್ರೆಗೆ ಕಟೀಲ್ದ ನಮ್ಮ ಬತ್ತದು ಉಂಟುದು ಹಾಕಲ್ಲ ಅಲ್ಪ ಪೂ ಹಾಕಿ ಮಾರುವಾಗಲ್ಲ ಆಂಟಿನ ಕೇರ್ನಾಗ ಅಲ್ಲಿ ಬನ್ನಿ ಜಸ್ಟ್ ಮಿಸ್ ಪೋಯಿನಾದ್ರೆ ಬಂದು ಬಸ್ ಇತ್ತ ಪೋಯಿನ ಮೂಲೆ ಆಪುಣಾನಿದ್ದೆ ಕತ್ತಲೆ ಇದಲ್ಲ ಎಂಗಲ್ ದೇವಸ್ಥಾನಕ್ಕೆ ರೀಚ್ ಆಯ ವಾ ನಮ್ಮನೆ ರಶ್ ಬಸ್ ಬಸ್ ರಶ್ ನೇಲೋ ಒಂದು ಬತ್ತ ದೇವಸ್ಥಾನಗಳು ನಾನು ಎಂಗ್ಳು ಉಲಾಯ್ ಪೋದು ಬರ್ಪ ನೀರಿದ್ದದ ನೀರಿಲ್ಲ ಕಮ್ಮಿ ನೀರು ಸ್ಟಾಕ್ ಹೊಂದದು ನಮಗೆ. ಪೋಡಿ हाँ बोल पड़ला बोला ಅದು ಆನೆ ಉಂಡ ಇಜ್ಜ ಗೊತ್ತಜಿ ನಮ್ಮಂಜಿ ಲಕ್ಷ್ಮಿ ಅಕ್ಕನ ತೂದು ಬರ್ತ ತೂಕ ಉಂಡ ಕತ್ತಲೆ ಉಂಡ ತಾಜು ಗಂಟೆ ಆಂಡು ಕರಿಂಡು ನಮ್ಮ ಅಂಚಿದು ಪೋಡಿತ್ತು ನಂದ್ಯಾ ಮುಲ್ ಗೇಟ್ ಅಲ್ಲ ಗೇಟ್ ಬಂದ್ ಮಂದಿರ್ ಆನೆ ಉಂಡು ಗೇಟ್ ಬಂದ್ ಮಂದಿರ್ ಆನೆ ಉಂಟು ಆನೆಗೆ ನಿದಾಲ ಕೊರಿಯರಿಜ್ಜಿ ಗೇಟ್ ಬಾರ್ದಿತ್ತೀರ್ ಅಲ್ಲ ಕಾರ್ದೇರ್ ಬಂತಲ್ಲ ಬುದ್ಧಿ ಲಕ್ಷ್ಮಿ ಹಾಂ ಬಚ್ಚ ಗೊತ್ತಾಗ ಲಕ್ಷ್ಮಿ ಅಲ್ಲ ಮೌಲ್ಯ ಬೈದಲ್ ಮೌಲ್ಯ ಬೈದಲ್ ಇದೇ ಬಲಿ ಅಲ್ಲ ಮೌಲ್ಯ ಅವನ್ ಶಾರ್ಟ್ ಮಂತ್ ಕಟ್ಟಿದೇರಿ ಇದೇ ಮುಟ್ಟ ಲಾಂಗ್ ಇಜ್ಜೆ ಈಗ ಸಂಕಲೆ ಆಂಡ್ ನೆನಪಿದ್ದಾడు ನೀ ಪೋಪಿನಿ ರಪಕ್ಕ ಬತ್ತು ರಪಕ್ಕ ಕೈ ಮುಗಿದು ಪೋಪಿನಿ ಬಣ್ಣ ಆತು ರಶ್ ಇಜ್ಜಿ ದೇವಸ್ಥಾನದುಲ್ಲೈ ಬೇಗಾಂಡು ಅಂಬೋ ಪೆತ್ತ ಅಂಬೋ ಹ್ಞೂ ತೋಜ್ಜಿ ನೆಕ್ಕತಲ್ಲ ಕ್ಲೋಸ್ ಮಂದಿ ಅದೊಂಬು ಕಂಡಿ ಇಂಚ ಮಲ್ಲ ಇತ್ತನತ
इथं क्लोज म्हणजे तोच आंबा तोच आंबा अंच्या लोक वेरेया बा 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 अंच्या बा बा Ba. आंबो Ambo. अला मौल्य लपुनी लपू घेऊन होया Bocci. ಪಿರಪ್ಪ ಒಂದೊಲ್ಲ ಎಂಕಲು ಸೊ ಖುಷಿ ಅಂಡ್ ಬರ್ತದೆ ಎನ್ನಂದೆ ಪಂಡ ಎನ್ನದಿತ್ತ ಕಾಂಡೆ ಅಂಡ ಭತ್ತ ಏಪಲ ಎನ್ನನಾಗ ಬರಿಯಾರ ಪೂಜೆ ಎಣ್ಣಿ ಎತ್ತ ಕೋಪಿನಿ ಬಸ್ಸುಂಡದು ಓಡು ಮೋಲ್ತುಲ್ಲಗೆ ಬಲ ಚೋನಿ ನೀರು ಗೊಬ್ಬುನ್ ಪಂಡ ಅಂಡು Bila. Si. Apa datang baju udah basuh tuh? Apa datang baju? ನಾನು ದೇವೇರ್ನ ಬರ್ಕೊಂಡು ತೂಪಿನಿ ದೇವೇರ್ನ ಬರ್ಪಿಸ್ತಿದ್ದೆ ದೇವೇರು ತೋಜುವೆರ ತೂಲೆ ದೀಪ ತೋಜು ನಂದಿನಿ ಕೈ ಮುಗಿದ ಪೋಂದಿಲ್ಲ ಇಂಕ್ಲು ನನ್ನ ಮೌಲ್ಯಗೆಲ್ಲ ಸ್ಕೂಲ್ ಸ್ಟಾರ್ಟ್ 10 ದಿನ ಸೋಕಂಡು ರಜೆ ಬುಲಿಪೋಲ್ ಸ್ಕೂಲ್ ಸ್ಟಾರ್ಟ್ ಬಂದಾಗ ಹಾಂ ದಾದನ್ ಪುನ್ ಬೋಡೆ ಆಪುಂಡತೆಗೆ ಮಲ್ಲ ಒಂಜಿ ಆಟ ಒಂದೊಂದು ಆಟ ಅಲ್ಲ ಪೂರ ರೆಡಿ ಆಯ್ತಾನ ಆಟದ ಓಡೆ ಬೋಪಿ ಎಂತ ಬಿಲ್ಲ ಅಲ್ಲೇ ಒಂದು ಆಟ ಒಂದೊಂದು ಸ್ಟಾರ್ಟ್ ಆಂಡ ಆಟ ಪರಕೆದ ಆಟ ಸ್ಟಾರ್ಟ್ ಆಯ್ನ ಆಟ ನೀ ಗೊತ್ತಿದ್ದು ಆಡಲ್ಲ ಆಪಿನ ಪರಕೆದ ಬರೋ ಜಾಸ್ತಿ ಆಪಿನ ಜಾಗೆ ಸೀಟು ಬರ ಖಾಲಿ ಎಂಕುಲು ಅಂತ ಬರ್ತು ಗುಲ್ಲುವ ಗುಲ್ಲಚ್ಚೋನಿ ಸುರುಟೆ ಗುಲ್ಲುಗ ಆಟ ನೋಡಿ ಆಟ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತ ರಕ್ಷಕ ಎಲ್ಲ ಖಾಲಿ ಉಂಡು ಖಾಲಿ ಉಂಟು ಈಗ ಸುರುಟು ಬಾತು ಕುಲ್ದ ಇತ್ತ ಜನ ವೀರು ಮುಲ್ಪ ರಶ್ಶಿ ಬರೊಂದುಲ್ಲೇರು ಬರೊಂದುಲ್ಲೇರು ಫಸ್ಟ್ ಬರ್ತಿ ಒಂತೆ ಬರ್ತು ಬಕ ಪೋಪಿನತ ಬಸ್ತಿ ಕೊಚ್ಚ ಅಡೆ ಮಟ ಪೋಚು ನನ್ನ Hello. ಬಿಸ್ಟೆಗೆ ಅಂದು ಬರ್ತೀನಿ ಅವು A ಸ್ಲೇಟ್ B C D
ಅವ ಪುರ ಬುಚ್ಚ ಇಟ್ಟು ಕೊಬ್ಬುಜ್ಜಂದಿಯ ಓಕೆ ಎಂಕಲ್ ಪೋಂದಿಲ್ಲ ಮೂಲೊಂಜಿ ಆಟ ಅವನುಂಡು ಬಸ್ ಸ್ಟ್ಯಾಂಡ್ ಅಲ್ಪ ಒಂಜಿ ಆಟ ಅವನುಂಡು ತೂಕ ಅವಲ್ಲ ತೂಕೊಂತೆ ಪೈ ಬುಲ ಸೋನಿ ಬಸ್ ಸ್ಟ್ಯಾಂಡ್ ಅಲ್ಲಿ ಮೂಲ್ಗುಲ ಬಚ್ಚವನಿ ಮಿಡ್ಲೇಡು ಇಲ್ಲಿಗೆ ಬಾಲೆ ಮೂಲೆ ಒಂಜಿ ಮುಂದು ಪುರ ಇಟ್ಟು ಆಂಡಲ ಕೂಡ ಅಲ್ಲ ಗೊತ್ತೊಂದು എനിക്ക് ഇഷ്ട പപ്പയുടെ ദത്തോണ്ട് നൂല് കൈ കട്ടത് ಅವು ಕೆಂಪು ನೂಲು ಇಷ್ಟ ಶೋಕಿದ್ದೀನಿ ಆಟ ಇಂಕ ಆಟ ತೀರ ಮತ್ತೆ ಇಷ್ಟ ಇತ್ತು ಆಂಡ ಲೇಟ್ ಹಾಕೊಂಡು ಇಲ್ಲ ಬೋಡದ ನಪ್ಪೆಲ್ಲ ಇರ್ತೇನೆ ಅದೇ ಬಾಬಾಗೊಂದು ಎನಿ ಮಸ್ತ ನನ್ನ ಪಿದಾಡುವ ಮೋಲ್ದುಲ್ಲ ಆಟ ತೀರ ಬಸ್ ಏರ್ಲಿಜ್ಜಿರತ್ತೆ ಅಂಚ ಮೂಲು ಮುಲ್ತ ಬಸ್ ತೌಲ ಇಲ್ಲ ಡ್ಯಾನ್ಸ್ ಮಂತೊಂದುಲ್ಲ ಏರ್ಲಿಜ್ಜಿ ಇತ್ತೆ ಅಡಿಗೆ ಎತ್ತುನಗ ಇಂಚೆ ಇಂಚ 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 ಒತ್ತೊದ್ದು ನನ್ನ ಚೋಚ ಬಸ್ ಖುಷಿ ಅಂಡ್ ನನ್ನ ಪೋಪಿನಿ ಬಿದ್ದಾಡ್ನಿ ಕೊರಿಯಾ ಇದು ಬಾಬಾನಾ ತಾದೆಯಾ ಓ ಟೈಗರ್ ಉಂಡೈಟ್ ಟೈಗರ್ ಉಂಡಪ್ಪು ಈ ದಾಯ ಅವೇನು ತೋರ್ಸ್ಬೋದು ಅಂಚಪುರ ಬಕ ಅಲ್ಲ ಅವೇನು ಕಟ್ ಮನ್ಪರ್ ರೂಪಲ್ ಟ್ರೈ ಮನ್ಪು ಉಂಡು ಎಲಿಫೆಂಟ್ ಉಂಡು ಎಲಿಫೆಂಟ್ ಅಪ್ಪೋ ಎಲಿಫೆಂಟ್ ಎಲಿಫೆಂಟ್ ಉಂಡು ಎಲಿಫೆಂಟ್ ಮೊದಲ ಅವಸ್ಥೆ ತುಲೆ ಮೊಲೆಗೆ ಅಂಗಿಜ್ಜನಿ ನೀಗು ಮೂಲಿ ನನ್ನ ನೈಟಿ ಪಾರ್ದೀನಿ ಅತ್ತ ನೀಕ್ ಅಂಗಿಜ್ಜಯ ಎನ್ನ ನೈಟಿ ಪಾರ್ದೀನಿ ತುಲೆಗೆ ಮೂರು ಬೇಗ ದೀಪದಿಲ್ಲ ನೂಲ್ ಪತ್ತೊಂದು ಬೈದಲ್ಲಿ ಬಂದಾಗ ಇನ್ನು ದಿತ್ತೆಗೆ ಭಾರಿ ಖುಷಿ ಗೊಬ್ಬನ ಕಂದಿನೇಟ್ ಗೊಬ್ಬೊಂದಿಲ್ಲ ಎಲಿಫೆಂಟ್ ಉಂಡಪ್ಪು ಎಲಿಫೆಂಟ್ ಎಲಿಫೆಂಟ್ ಉಂಡು ಅಪ್ಪು ಎಲಿಫೆಂಟ್ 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 ಝೀಬ್ರಾ ತುಪ್ಪಲಿ ಹೋಂಡು ಪಾಪಿ ಕಿಡು ಬಿಜಿ ಓಕೆ ಇತ್ತೆ ದೇವಸ್ಥಾನ ಪುರ ಹೋದ್ ಬತ್ತಾಂಡು ಬಸ್ ಇತ್ತೆ ಗಂಟೆ ಎನ್ಮರೆ ಅಂಡು ಸೊ ದಾದ ಪಂಡ ಚಿಕನ್ ಮಂತೊಂದುಲ್ಲ ಇತ್ತೆ ಫ್ರೈ ಮಂತೊಂದುಲ್ಲ ಆನಿಯನ್ ಚಿಕನ್ ಕೋರಿ ಪುಳಿ ಮುಂಚೆ ಮನ್ಪಗ ಬಂದು ಕಾಂಡೆಗೆ ಬತ್ತೊಂದು ಕಾಂಡೆ ಕಂದಿನಿ ಪೋದು ಇನಿ ಮಧ್ಯಾಹ್ನ ಇಂಥ ಸ್ಪೆಷಲ್ ಚಿಕನ್ ಮನ್ಪಗ ಬಂದು ಸೊ ನಿವ್ಯಾರ ತಂಚ ಉಪ್ಪಡು ಬಂದು ಪಕ್ಕ ಸಡನ್ಲಿ ನೆನೆಪಂಡು ದೇವಸ್ಥಾನಕ್ಕೆ ಹೋದ್ ಬೈದೊಲಿ ಅದ ದೇವಸ್ಥಾನಕ್ಕೆ ಒಂಜಿ ಇನ್ನಿತ ಸುರುತ ವರ್ಷದ ಇನ್ನು ಸುರುತ ದಿನ ಅದು ಒಂಜಿ ಹೋದ್ ಬರಕ ಬಂದು ಅಂಚ ಚಿಕನ್ ಕಂದಿನೇನು ಅಂಚಿನೇ ದೀದಿತ್ತೆ ಸೊ ಮೌಲ್ಯಡ ಪಂಡೆ ದೇವಸ್ಥಾನಕ್ಕೆ ಹೋದ್ ಬರ್ಕ ಅಂಚೆ ಮಧ್ಯಾಹ್ನದ ದೇವಸ್ಥಾನಕ್ಕೂ ತಿನ್ಪುನ ಬುಡ್ಚಿ ದೇವಸ್ಥಾನಕ್ಕೆ ಹೋದ್ ಬರ್ಕ ಬಂದು ಮನ್ಪುಜ್ಜಿ ಬಂದಿನ್ನೆ ಅಂಚ ಕಾಂಡೆ ಮನ್ಪೆರಾಯ್ಜಿ ಇತ್ತೆ ಬತ್ತದಲ್ಲಿ ನೆನೆಪಂತಲ್ಲಿ ಚಿಕನ್ ಮನ್ಪುಲಿ ಮಮ್ಮಿ ಕಾಂಡೆದ ಉಂದತ ಬಂದು ಎಲ್ಲ ಹಿಂಗೆ ಟಿಫಿನ್ ಕೊಂಡ್ರಲ್ಲ ಆ ಪುಂಡಿಗೆ ಅಂಚ ಇತ್ತಲೆ ಮಂದೊಂದುಲೆ ಕಜ್ಜಿ ಪುಂಡು ಮುಲ್ಪ ಅಲ್ಲಿ ಕಜ್ಜಿ ಪೂಲೆ
ತೌತೆದ ಬಕ್ಕ ಲತ್ತನೆ ಬಿತ್ತು ಪಾರ್ದಿನ ಉಂಡು ಕಜಿಬು ಅಂಚೆ ಅಲ್ಲಿಗೆ ಚಿಕನ್ ಬೋಡಿಗೆ ಅಂಚೆ ಮಂತೊಂದುಲ್ಲೆ ಕೋರಿ ಪುಲಿ ಮುಂಚೆ ಮಂತುದಂಡು ಬಕ್ಕ ದಾದ ಪಂಡ ಎನ್ನ ಈ ಡೈಲಿ ಲಾಗ್ಸ್ ವೀಡಿಯೋ ನನ್ನ ಕಂಟಿನ್ಯೂಸ್ ಬರೋದು ಪುಣ ಐತೆ ಮಿಡ್ಡ್ ಮುರಣಿದ ಎನ್ನ ಫಂಕ್ಷನ್ದಲ್ಲ ಪೂರ ವೀಡಿಯೋಸ್ ಉಂಡು ಮದ್ಮೆದ ಮಾತ ಅವೆಲ್ಲ ಏನು ಪಾಡೊಂದುಪ್ಪುವೆ ಸೊ ಅಂಚ ಅವಳ ಪೆಂಡಿಂಗ್ ಉಂಡು ಬಕ್ಕದ ನೈಟ್ ತುಂಬುದ ಒಂಜಿ ವೀಡಿಯೋಸ್ ಅನ್ಬಾಕ್ಸಿಂಗ್ ಮಂಜಿನ ಬರೋ ಆನ್ಲೈನ್ ತರ್ಪದಿನ ಬರೋ ಏನು ನೆಕ್ಸ್ಟ್ ಪಾಡುವೆ ಬಂದಿತ್ತೆ ಬಟ್ ಅವು ವೀಡಿಯೋ ಏನು ಡಿಲೀಟ್ ಮಂತೆ ಒವೇನಂದು ಎನ್ನ ಇಡೀ ಮೆಮೊರಿ ಫುಲ್ ಆತನ ಮೊಬೈಲ್ದು ಆಲ್ಮೋಸ್ಟ್ ಫೋಟೋಸೇ ಉಂಡು ಮುರಣಿ ಫಂಕ್ಷನ್ದ ಪೊಗಬರ ಮಸ್ತ್ ದೇದಿನ ಅಂಚದು ನಾವು ಪ್ರೀವಿಯಸ್ ಒಂದು ವೀಡಿಯೋ ಲಾಗ್ ಮಂತ್ ಇತ್ತಿನ ಡಿಲೀಟ್ ಮಂತೆ ಸೊ ಮಲ್ಲೆ ಚಿಪ್ಪಟ್ ಇವು ಮೆಮೊರೀಸ್ಲ ಅವು ಬೇಗ ಫುಲ್ ಆಪುಂಡು ಉಂದೆಟ್ ಎಂಕ್ ಬಕ ಆ ಮೊಬೈಲ್ ಮಂತರತ್ತ ಆ ಮೊಬೈಲ್ ಕ್ಲಾರಿಟಿ ಇಲ್ಲ ಅದು ಕರೆಕ್ಟ್ ಬರ್ಪುಜಿ ಅದಕ್ಕೋಸ್ಕರ ಏನು ಅವೇನು ಪೂರ ಡಿಲೀಟ್ ಮಂತೆ ಅಂಚ ಬಕ ಸೊ ಇಂದು ಚಿಕನ್ ಪುಲಿ ಮುಂಚಿತ್ತೆ ಮಂತೊಂದುಲ್ಲೆ ಕೋರಿ ನೀರಿಡು ಪಾರ್ದಿತ್ತೆ ಗಟ್ಟಿ ಆಗ್ತದೆ ಸ್ವಲ್ಪ ಒಂದು ನೀರುಳ್ಳಿ ಟೊಮೆಟೊ ಫ್ರೈ ಮಂತ್ ದಾಂಡು ಐಕ್ ನೀನು ಕೋರಿ ಬೇಯರದಿ ಉಂಟಲ್ಲ ಪಕ್ಕ ಮಸಾಲ ಪೂರ ಪೌಡರ್ ರೆಡಿ ಮಂದಿದ್ದೆ ಮಸಾಲ ಪಂಡ ಪುಲಿ ಮುಂಚಿದ್ದಾನೆ ಓಕೆ ಪುಳಿ ಮುಂಚಿ ರೆಡಿ ಆಂಡು ಕೋರಿ ಪುಳಿ ಮುಂಚಿ ಓಕೆ ಕೋರಿ ಪುಳಿ ಮುಂಚಿ ರೆಡಿ ಆಂಡು ನಾನು ಒನಸ್ ಮನ್ಪುನಿ ಹಿಡಿದು ಗಂಟೆ ತೊಲೆ 9:53 10 ಗಂಟೆ ಒಂದು ಬತ್ತುಂಡು ನಾನು ಒನಸ್ ಮಂಚುಪ್ಪು ನಿಂತ ಲಾಗ್ಸ್ ರೀತೆ ಸೊ ಇನ್ನಿತ ಲಾಗ್ಸ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ಇಡ್ತಿಕ್ವೆ ಬಾಯ್ ಬಾಯ್.